ಒಂದು ಮೆಸೇಜ್ ಪಾಡ್ಲೆ ಇನ್ನೇವೆ ತಮ್ಮನೇಲಿ ತೋದೆ ಗೊತ್ತಾಗಿದ್ದು ಚೂರು ಪಾತಿರ್ಗಪ್ಪ ಅಂದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಅಯ್ಯೋ ಈಗ ಕಾಲ್ ಬರೋದುಂಡು. ಅಯ್ಯೋ ದೇವರೇ ಹಿಂಗೊಂದು ಕಾಲ್ ಬತ್ತು ಅನ್ಸ ಅದು ಲೈವ್. ಅಯ್ಯೋ ದೇವರೇ ಹಿಂಗೊಂದು ಕಾಲ್ ಬತ್ತು ಅನ್ಸ ಅದು ಲೈವ್ ಕಟ್ಟಾಣ ಅದು ಡೌಟ್. ಎರಡ್ಲಿ ಇತ್ತಣ್ಣ ಹಾಯ್ ಬಂದು ಮೆಸೇಜ್ ಪಾಡ್ಲೆ. ನಂದಿನಿ ಹಾಯ್, ಮೀನಾ ಹಾಯ್, ಗುಡ್ ಈವ್ನಿಂಗ್ ಎವ್ರಿವಾನ್. ಯಶೂಸ್ ವರ್ಲ್ಡ್ ಹಾಯ್ ಅಕ್ಕ. ಓಕೆ ಅಕ್ಕ ಬಂದ್ರೆ ಒಲ್ಲಿ ಬಂತಾರಲ್ಲ ಹಾಯ್. ಗುಡ್ ಈವ್ನಿಂಗ್ ಮಾತಿರಿಲ್ಲ ಮನೋಜ್ ಇವ ನಮಸ್ತೆ. ಯಶು ಸಾನ್ವಿ ಹಾಯ್, ಸಿಲ್ವಿಯಾ ಡಿಕೋಸ್ಟಾ ಹಾಯ್, ಕ್ಯೂಟ್ ಕ್ರಾಫ್ಟ್ ಪೂವಿ ಹಲೋ. ಯಶೂಸ್ ವರ್ಲ್ಡ್ ಮುಖ ಮಾತೇನೆಲ್ಲ ಬಯ್ಯದ ಚಾ ಅಂಡ ತುಳುನಾಡದ ನಕ್ಷತ್ರ ಬಿಂದುಗೆ ಸೊಲ್ಮೇಲು ಪಟಾಕಿ ಜೋಕುಲು ಪಟಾಕಿ ಬಿಡೋದಿಲ್ಲ. ಸೊ ನಿಕ್ಲಿಗೆ ತಮ್ಮನೇಲಿ ತುದೆ ಗೊತ್ತಾದಿಪ್ಪು ಯಾನು ಅವೇ ಚೂರು ಪಾತಿರ್ಗಪ್ಪನ್ ಪಂಡ ಜಾಬ್ದ ಬಗ್ಗೆ ನಾನು ಇಂಟರ್ವ್ಯೂ ಪೋದಿತ್ತೆ ಇನ್ನು ಇಂಟರ್ವ್ಯೂ ಪೋಯಿನ ದಾದಾಂಡ್ ಪಂಡ ಅವು ಎಂಕ್ ಸೂಟ್ ಆಪುಜ ಆ ಫೀಲ್ಡ್. ಯಾನ್ ಜರ್ನಲಿಸಮ್ ಅಂತ ಹೇಳಿದ ಅವರ ಯಾನ್ ಪ್ರಿಫರ್ ಮನ್ಪು ನ್ಯೂಸ್ ಫೀಲ್ಡೇ ಅದೊಂದು ಹಾಸ್ಪಿಟಲ್ ಫೀಲ್ಡ್ ಪೋಯಿನಿ ಯಾನ್ ಅದನ್ನ ನೈಟ್ ಡ್ಯೂಟಿ ಮಾತಿಪ್ಪಡತೆ ಬಂಗ ಆಪುಂಡತೆ ಅನ್ಸದ ಯಾನ್ ಆಪುಜಿ ಪಂಡೆ. ಸುಷ್ಮಿತಾ ನಾಯಕ್ ಹಾಯ್, ಅಶ್ವಿತಾ ಕುಲಾಲ್ ಹಾಯ್, ಜೀವಿತಾ ಹೆಲೋ, ಮಾತಿರಿಗ್ಲ ಹಾಯ್ ಹಾಯ್ ಹಾಯ್. ಮಾತಿನೆಲ್ಲ ಬೈಯದ ಚಾ ತಿಂಡಿ ಮಾತಾಡ ಜನ ಕಮ್ಮಿ ಉಂಡು ಇನಿ ಬೈಯದ ಪೊಡ್ತ ಮತ್ತೆ ಬೇಲೆಡ್ದು ಬರ್ಪುನ ಕಾಲೇಜ್ ಬರ್ಪುನ ಅಂಚಿನ ಪೊಡ್ತು ಇನ್ನು ವ್ಲಾಗ್ ಅಪ್ಲೋಡ್ ಬಂದಿಜ್ಜಿ ಅನ್ಸಾದ್ಯಾನ್ ದಟ್ ಲೈವ್ ಬತ್ತನ. ಸುಷ್ಮಿತ ನಾಯಕ್ ಆಂಡ್ ಇರ್ನ ಅಂಡೆ ಆ ಎನ್ನಲ ಆಂಡ್ ಹನ್ಸಿಕಾ ಪಿಯರ್ ಹಾಯ್, ಮೀನಾ ಇನ್ನ ಚಾ ಅಂಡೆ ಎನ್ನ ಯಾನ್ ಚಾ ಬರ್ಪುಜದೆ ಕಾಲಿ ತಿಂಡ್ರೆ ಮಾತ್ರ ಮಾತ ಪಿರ ಪೋಯರ ಅಂತ. ಓ ಜನ ನಿಜತ ಮಿಂಚಿನ ಗೊಂಚಲು ಹಾಯ್. ಆಯ್ತಾ ಕಾಫಿ? ನಾನು ಕಾಫಿ ಕುಡಿಯೋದಿಲ್ಲ, ನಾನು ಅಭ್ಯಾಸ ಇಲ್ಲ ಚಾ ಕಾಫಿ ಕುಡಿಯೋ ಅಭ್ಯಾಸವೇ ಇಲ್ಲ. ಎಂತದ್ದು ಗೊತ್ತಿಲ್ಲ, 2-3 ವರ್ಷ ಆಯ್ತು. ತಿಂಡಿ ಮಾತ್ರ ತಿನ್ನೋದು. ನಿಮ್ದಾಯ್ತಾ? ಹನ್ಸಿಕಾ ಪಿಯರ್ ದಾದ ಸ್ಪೆಷಲ್ ಇನಿ ಇದಾಲೆಜ್ಜಿ ದಾಯ್ತ ಸ್ಪೆಷಲ್ ದಿನಾಲ. ಸುಷ್ಮಿತಾ ನಾಯಕ್ ಪರ್ಬ ಗಮ್ಮತೆ ಜಾಸ್ತಿ ದಾಲೆಜ್ಜಿ ಚೂರು. ಮಿಂಚಿನ ಗೊಂಚಲು ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ, ನಾನು ರಿಪ್ಲೈ ಮಾಡ್ತೀನಿ. ಅಲ್ಲೇ ಮಿಂಚಿನ ಗೊಂಚಲು ಬಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಮಾತಿರ್ಲ. ಭಾಗ್ಯಶ್ರೀ ಹಾಯ್, ನಿಶಾ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ, ಸಮೀರ್ ಖಾನ್ ಹಾಯ್, ಲಕ್ಷ್ಮಣ್ ನಾಯಕ್ ಹಾಯ್, ಕ್ರಿಶ್ ಓನ್ಲಿ ಡ್ರಿಂಕ್ಸಾ ನಾಟ್ ಡ್ರಿಂಕಿಂಗ್ ಚಾ ಕಾಫಿ ಡ್ರಿಂಕಿಂಗ್ ದಾಲೇಜ್ ಜ್ಯೂಸ್ ಪರ್ಪನ್ ಮಾತ್ರ ಅಂದ್ರೆ ಮುಲ್ಪಲ್ ಒಂದು ಜ್ಯೂಸ್ ಮಾಜಾ. ಹನ್ಸಿಕಾ ಪ್ರಿಯ ದಾದಿ ಕಚಿಪು ತೆತ್ತಿ. ಶ್ರೇಯಸ್ ಹೆಲೋ ಸಿಸ್ ಹಾಯ್. ಹನ್ಸಿಕಾ ಪಿಯರ್ ಎಂಚೋಲ್ಲರ್ ಹುಷಾರುಲ್ಲ. लक्ष्मिता पुजारी हाय अक्का हेलो. समीर खान आप कहाँ से हो? मैं मैंगलोर से हूँ. निशा पूछे दूर पोदित्ता रेडी आतर ಏನವೇ ಮೇನ್ ಡೂ ಯು ವಾಂಟ್ ಇಂಜೆಕ್ಷನ್ ಪಡವನ್ ಒಂದು ನಿಮಿಷ ಗೈಸ್. ಯಾನ್ ದೂರ ಪೋದಿತ್ತೀನಿ ಪಂಡ ಯಾನ್ ಇಂಟರ್ವ್ಯೂ ಪೋದಿತ್ತ ಯಾನ್ ಆಲ್ರೆಡಿ ನಿಕ್ಲೆ ಗೊತ್ತುಂಡು ದುಂಬು ಪೋಂತನ ಬೇಲೆ ಯಾನ್ ಬಿಡ್ತೈತೆ ಯಾನ್ ಸದ್ಯ ಇಲ್ಲಡೆ ಉಲ್ಲೆ ಬೇತೆ ಜಾಬ್ ನಾಡೊಂದಿಲ್ಲ ಯಾನ್ ಇಂಕ್ ಸದ್ಯ ಬೆಟರ್ ಆಪರ್ಚುನಿಟಿ ಪುನಂಚಿ ನಿಂಗೆ ಜಾಬ್ ಬೋರ್ಡು ಅನ್ ಸದ್ಯ ಒಂಜಿ ಇಂಟರ್ವ್ಯೂ ಪೋದಿತ್ತೆ ಬಟ್ ಅವು ಲಿಂಕ್ ಯಾನ್ ಕಲ್ತಿನ ಫೀಲ್ಡ್ ಹತ್ತು ಒಂಜಿ ಮೇನ್ ಅದು ನೈಟ್ ಡ್ಯೂಟಿ ಮಾತಿಪ್ಪುಂಡು ಅನ್ಸ ಅದೇ ನಮಗೆ ಒರಿಯೇ ಇಪ್ಪುಂಡವರ ಆಯ್ನ ಒರಿಯನು ಬಿಡ್ದು ಹಿಂಗೆ ನೈಟ್ ಡ್ಯೂಟಿ ಪೋಪುಲ ಕತ್ತು ಅದಕ್ಕೋಸ್ಕರ ಯಾನ್ ಪೋಯ್ಜಿ ಯಾನ್ ಬುಡಿಯ. ಮುಖೇಶ್ ಕುಮಾರ್ ಹಾಯ್ ಎಂಕಡ ಒಟ್ಟು ಹಿಂದಿ ದಾಖಲು ಬೈದೇರ ಅಂದು. ಕ್ರಿಶ್ ಕ್ಯಾನ್ ಐ ಆಸ್ಕ್ ಒನ್ ಕ್ವೆಶನ್? ಕೇಳಲಿ ಆಸ್ಕ್ ಇಫ್ ಇಟ್ಸ್ ಪ್ರಾಪರ್ ಓನ್ಲಿ. ಅಲ್ವಿನ್ ವ್ಲಾಗ್ಸ್ ಹಾಯ್ ಹೆಲೋ ಗುಡ್ ಈವ್ನಿಂಗ್. ಹನ್ಸಿಕಾ ದುಂಬದ ಜಾಬ್ ದಾಯ ಬುಡ್ನಿ ದುಂಬದ ಜಾಬ್ ದಾಯ ಬುಡ್ನಿ ಪಂಡ
ಹಿಂಗೆ ದೂರ ಅಂತ ನಿಕ್ಲೆ ಗೊತ್ತು ನಾವು ಸ್ವಲ್ಪ ತುಂಬ ದೂರ ಇರ್ತೀನಿ ಮಸ್ತ್ ಅನ್ಸದು ಏರ್ ಮಾರೆಂದು ಮಾತ ಅಶ್ವ ದೇವಾ ಗಲ್ಫ್ ಟ್ರೈ ಮಲ್ಪೆ ಜಾಬ್ ಇಜ್ಜಿ ಪಣ ಮೆಗ್ಗಿ ಒರಿಯತ್ತೆ ಇಪ್ಪುನು ಅನ್ಸದು ಗಲ್ಫ್ ಮತ ಇಜ್ಜಿ ಕುಡ್ಲಾಡೆ ನಿಶಾ ಡ್ರೆಸ್ ಶೋ ಕುಂಡಕ್ಕ ಥ್ಯಾಂಕ್ ಯು ಮಸ್ತ್ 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 ಥ್ಯಾಂಕ್ ಯು ಆ್ಯಂಡ್ ಕಮೆಂಟ್ ಆಫ್ ಮನ್ಪುಡ ನ್ಯೂ ಎಕ್ ಹಲೋ ಅಕ್ಕ ಹಲೋ ಇತ್ತದಾದ ಬೆಲೆ ಮನ್ಪುನ ಇತ್ತ ಬೆಲೆಗೆ ಪೋಂದಿಚ್ಚಿ ಇತ್ತ ಹೋಸ್ಟಿಂಗ್ ಮಾತ ಬುಕ್ ಮನ್ಪೇರತ್ತೆ ಒಕ್ಕೊಂದಾದ ಪಂಡ ಗೈಸತ್ತೆ 70 ಮೆಂಬರ್ಸ್ ರಿಂಗ್ ಗೊತ್ತುಜಿನೆಟ್ ಏರ್ ಮಾತ ನಮ್ಮ ತುಳಿತ ಕ್ಲಿಪ್ ಏರ್ ಮಾತ ಹಿಂದಿ ತಕ್ಲಿರ್ ಪಂದಂದು ಒಂದು ಅನೌನ್ಸ್ಮೆಂಟ್ ದಾದ ಪಂಡ ನಿಕ್ಲಿಲ್ಲಡ್ ಫಂಕ್ಷನ್ ದಾಲ ಇತ್ತನ ಲೈಕ್ ಮದುವೆ ಬರ್ತ್ಡೇ ದಾಲ ಇತ್ತಂಡ ವಿತ್ ಮ್ಯೂಸಿಕ್ ಪಂಡ ಮ್ಯೂಸಿಕ್ ಪಂಡದ ಡಿಜೆ ಬಾಕ್ಸ್ ವಿತ್ ಮ್ಯೂಸಿಕ್ ದೊಟ್ಟಿಗೆ ಏನ ಹೋಸ್ಟಿಂಗ್ ಆಜಿ ಸಾರಾಗ ಮಂತು ಕೊರ್ಪ ಇಜಿನ ಕಾಲಿ ನಿಕ್ಲಿಗ್ ಮ್ಯೂಸಿಕ್ ದಕ್ಕೆ ಸುಮಾರು 4-5 ಸಾರ 3 ಸಾರ ಇಂಚ ಮಾತ ಉಂಡು ವಿತ್ ಹೋಸ್ಟಿಂಗ್ ದೊಟ್ಟಿಗೆ ಯಾರು ನಿಕ್ಲಿಗ್ ಆಜಿ ಸಾರಡ ಮಂತು ಕೊರ್ಪ ಸೊ ನಿಕ್ಲಿಗ್ ಬುಕ್ ಮನ್ಪೆರಿತ್ತೆಂಡ ಬುಕ್ ಮನ್ಪೊಲಿ ಎನ್ನ ಬ್ಲಾಗ್ಸ್ ಚಾನಲ್ ಡಿಸ್ಕ್ರಿಪ್ಷನ್ ತು ಅಲ್ಪ ನಿಕ್ಲಿಗ್ ನಂಬರ್ ತಿಕ್ಕೊಡು ಅಂಚನೆ ಈ ಡ್ರೆಸ್ ದ ಲಿಂಕ್ ಬೋರ್ಡ್ ಇತ್ತೇನ ಪಲ್ಲೆ ಇನಿ ನಾನೊಂದು ಕಮ್ಯುನಿಟಿ ಪೋಸ್ಟ್ ಏನೊಂದು ಫೋಟೋ ಪಾಡುವೆ ಸೆಲ್ಫಿ ಪಾಡುವೆ ಆಯ್ತು ತಿರ್ತಡಿ ಈ ಡ್ರೆಸ್ ಲಿಂಕ್ ಕೊರಪೆ ನಿಕ್ಲಿ ಮಸ್ತ್ ಜನ ಬಂದ ಡ್ರೆಸ್ ಹೋಗ್ಕೊಂಡು ಬಂದಂದು ಅದಕ್ಕೋಸ್ಕರ ಒಂದು ಆಯ್ತು ಆ ಡ್ರೆಸ್ ಪಿಕ್ ಎಲ್ಲ ಪಾಡುವೆ ನಿಕ್ಲಿಗ್ ಓಕೆನಾ ವಿತ್ ಶಾಲ್ ಪ್ಯಾಂಟ್ ಸೆಟ್ ಒಂದು ಚೂಡಿದಾರ್ ಸೆಟ್ ಮಸ್ತ್ ಮೆಸೇಜ್ ತಿತ್ಕೊಂಡು ಮತ್ತೆ ಅಲ್ವಿನ್ ಬ್ಲಾಗ್ ಸರಿ ಓಕೆ ದಿವ್ಯಾ ಅಪ್ಪು ಹಾಯ್ ಜೀವಿತಾ ಹೆಲೋ ಸುಷ್ಮಿತಾ ನಾಯ್ಕ ಮೆಗ್ಗೆ ಎಂಚಲೆ ಮೆಗ್ಗೆ ಹುಷಾರುಲೆ ತನು ಸಮು ಹಾಯ್ ಹನ್ಸಿಕಾ ಇಲ್ಲಲ್ಲಿ ಬೋರ್ ಆಪುಜೆ ಬೋರು ಸದ್ಯಗೆ ಆಪುಜೆ ದಯಪಂಡ್ ಇಲ್ಲಡಿತನ ವ್ಲಾಗ್ ರೆಕಾರ್ಡ್ ಮಂತೊಂದು ವ್ಲಾಗ್ ಮಂತೊಂದು ಎಡಿಟ್ ಮಂತೊಂದು ಉಪ್ಪುನಾಗನಿ ಮಾತ ಅಪ್ಲೋಡ್ ಮಂತ್ ಮತ್ತ ಬೇಲೆ ಮತ್ತ ಅನಾಗ ಆಪುಂಡು ಬೈ ಆಜಿ 7 ಗಂಟೆ ಇತ್ತದುಲೆ ಗಂಟೆ ಆಜಿ ಐರಾಂಡ್ ಈತ 7 ಗಂಟೆಗೆ ಇಂಕ ಡ್ರಾಮಾ ಪ್ರಾಕ್ಟೀಸ್ ಪೋಯರ್ಂಡು ಡ್ರಾಮಾ ಉಂಡು ಅನ್ಸದ ಅಡೆ ಪೋಡ್ ಆಪುಂಡು ಬೊಕ್ಕ ಡ್ರಾಮಾ ನಿಕ್ಲಿಗೆ ಬುಕ್ ಮನ್ಪೆರಿತ್ತನ ಪಲ್ಲೆ ಗೈಸ್ ನಿಕ್ಲ ಸಂಘ ಸಂಸ್ಥೆ ಪ್ರೋಗ್ರಾಮ್ ಇತ್ತನ ಜಾತ್ರೆ ಮತ್ತೆ ಡ್ರಾಮಾ ನಿಕ್ಲಿ ಬುಕ್ ಮನ್ಪೋರತ ಇಂಕ್ಲ ಡ್ರಾಮಾ ಉಂಡು ರಿಕ್ಷಾ ಡ್ರೈವರ್ ಪಂತನ ಒಂಜಿ ಸಾಮಾಜಿಕ ಒಂಜಿ ನೆನಪುನ ಒಂಜಿ ಸೂಚನೆ ಕೊರ್ಪುನಂಚಿ ಒಂಜಿ ಎಡ್ಡೆ ಪಾಸಿಟಿವ್ ಮೆಸೇಜ್ ದಿತ್ತೇನಂಚಿನ ಒಂಜಿ ನಾಟಕ ರಿಕ್ಷಾ ಡ್ರೈವರ್ ನಿಕ್ಲೆಗ್ ಬುಕ್ ಮನ್ಪೆರಿತ್ತನ ಬುಕ್ ಮನ್ಪೆಲಿನ ಡ್ರಾಮನ್ಲ ನಂದಿನಿ ಡ್ರೆಸ್ ಶೋ ಕುಂಡಕ್ಕ ಥ್ಯಾಂಕ್ ಯು ನಿಶಾ ಪೂಜಾರಿ ಕಮೆಂಟ್ ಆಫ್ ಮಲ್ಪಿಲೆಕ್ಕ ಒಟ್ರಾಸಿ ಕಮೆಂಟ್ ಮನ್ಪುವೆರ್ನ ಕರ್ಮ ಅವೇ ಒಟ್ರಾಸಿ ಪಂಡ ಈ ಹಿಂದಿದಕ್ಕಲ್ ನಮ್ಮಕ್ಲು ಹತ್ತು ಗೊತ್ತಾಂಡಿ ಭಾಷೆದಾಗ್ದನ ಹಿಂದಿದಕ್ಕಲ್ ಉಳ್ಳದ ಅಕ್ಕಲು ಸಪ್ರಿಲ್ಲು ಮಾತ ಸಪ್ತರ್ ಕಹಾ ಸೆ ಹೋ ಹಿಂದಿ ಮೇ ಬತಾನಾ actually my channel belongs to Tulu only, so here I talk Tulu only. Soumya Mani hi Meena next hosting gold year next hosting Kairangala ಅಂದು 14 ತಾರೀಕಿಗೆ ಅಲ್ವಿನ್ ವ್ಲಾಗ್ಸ್ ವಾವ್ ಅಲ್ವಿನ್ ವ್ಲಾಗ್ಸ್ ಪಾಡ್ಲೆ ಲಿಂಕ್ ಓಕೆ ಶಿಬ್ಬು ಹಾಯ್ ಮೊಹಮ್ಮದ್ ನೌಫಲ್ ಹಾಯ್ ಅಕ್ಕ ಹೆಲೋ ಯಶೋದಾ ಶಂಬೂರು ಹಾಯ್ ದಿವ್ಯಾ ಅಪ್ಪು ಡ್ರೆಸ್ ಸೂಪರ್ ಉಂಟು ಥ್ಯಾಂಕ್ ಯು ಶಿಬ್ಬು ಹಾಯ್ ದಿವ್ಯಾ ಇತ್ತಾದ ಜಾಬ್ ಮಾಡ್ಪೋಂದ್ರು ಇತ್ತ ಜಾಬ್ ಪೋದಿಜ್ಜಿ ತುಂಬ ಜಾಬ್ ಉಡಿಯತ್ತೆ ಇತ್ತ ಇಲ್ಲಡೆ ಪುಣ್ಯ ಬೇರೆ ಜಾಬ್ ನಾಡೊಂದಿಲ್ಲ ಸದ್ಯಕ್ಕೆ ಮನೋಜೆ ಹಾಯ್ ಮೊಹಮ್ಮದ್ ನಫಲ್ ಹೆಲೋ ಅಶ್ವಿತಾ ಶೆಟ್ಟಿ ಹಾಯ್ ತನು ಬೆಳ್ತಂಗಡಿ ಬಲೆ ಅಕ್ಕ ಬೆಳ್ತಂಗಡಿ ಹೋಸ್ಟಿಂಗ್ ಇತ್ತು ನಲೆಪ್ಲೆ ಬರ್ಕ ಜೀವಿತಾ ಪೂಜಾರಿ ಹೇ ಬಿಗ್ ಫ್ಯಾನ್ ಮ್ಯಾಮ್ ಇರೇನಿ ತಿಕ್ಕಿದು ಮಸ್ತ್ ಖುಷಿ ಅಂಡ್ ದೀಪತ್ತೆ ಮಂಡೆಗ್ ಗೈಸ್ ಅಲ್ಲ ಜೀವಿತ ಪಂದು ನಿಕ್ಲು ತೂದಿ ಪರೆನ ವ್ಲಾಗ್ ಇಡಲ್ ನಾಟಕ ಮಂತಂದುಲ್ಲ ತೂರಿ ಕಮೆಂಟ್ ಇಡಲ್ ಶಾಂತ ಕುಮಾರಿ ಹಾಯ್ ದಿನೇಶ್ ಕುಮಾರ್ ಒಟ್ರಸಿ ಕಮೆಂಟ್ ಮಂತನ ಉಂಡತ್ತ ಕಾರ್ಡ್ 14 ಹಾಕಿರುಂಡು ಹಿಂದಿದಕ್ಲೇನು ಶಾಂತ ಕುಮಾರ್ ಇಂಟರ್ವ್ಯೂ ಆಂಡ್ ಬಟ್ ಅವು ನೈಟ್ ಡ್ಯೂಟಿ ಮಾತಾಡಿಗೆ ಅನ್ಸದ ಆಪು ಜೊತೆ ಅನ್ಸೀರ್ ಕೊಯ್ಲ ಹಾಯ್ ಶಾಂತಕುಮಾರಿ ಕೈರಂಗಳಡು ಓಲು ಪಂದ್ ಎಂಕ್ಲ ಗೊತ್ತುಜ್ಜಿ ಪಂಡ ಇಂಕ್ ಮ್ಯಾಪ್ ಆರ್ ಕಡಪುಡ್ದೆ ಇಂಕ ಸಮ ಅಂಚಿ ಮಾತ ಪೋತು ಜೊತೆ ನನ್ನ ಮ್ಯಾಪ್ ಆಡೊಂದು ಪೋಡಾತೆ ನೋಮಿ ಬಾಯ್ ಹಾಯ್ ಜಡೆ ಹೋ ಇಂಜ ಸಂತನ ಅಲ್ ಬ್ಲಾಗ್ಸ್ ಐಕಿರು ಸಬ್ಸ್ಕ್ರೈಬರ್ ಓಲ್ ದೀಪ್ ನಾವು ಆಪ್ಷನ್ ಗೊತ್ತಾ ಒಂದಿಜ್ಜಿ ಶೋ ಎವ್ರಿ ಮೆಸೇಜ್ ಇನ್ಕ್ಲೂಡಿಂಗ್ ಮುಲ್ಪ ಆಪ್ಷನ್ ಇಜ್ಜಿ ಓಲ್ ದೀಪು ನಾವು ಆಪ್ಷನ್ ಸಬ್ಸ್ಕ್ರೈಬರ್ ಓನ್ಲಿ ಪಂದಂದು ಯಾನ್ ಮೂಡಿಗೆರೆ ಜನ್ನಗನೆ ಇರ್ಬೈದಿನತ ಅಯ್ಯೋ ಪ್ರಮೀಳಾ ಹಾಯ್ BTS ಗಲ್ ಹಾಯ್ ಏನ್ ಚೊಲ್ಲರ್ ಆಂಡ ಬಯ್ಯದ ಯಾನ್ ಹುಷಾರಿಲ್ಲ ಬಯ್ಯದ ತಿಂಡ್ರ ತಿಂದಾಂಡ್ ತುಮಾರಾ ನಾಮ್ ಕ್ಯಾ ಹೈ ಮೇರಾ ನಾಮ್ ಜೀವಿತಾ है गणेश जाधव प्लीज इंट्रोड्यूस योर सेल्फ
Okay, my name is Jivita. I'm from Mangalore. My channel is about daily vlogs and information also. Bokadaita. Nothing more. I will live bannaga settings change manpule. Oh, nana apu jate itte ಮುಲ್ಪುಂಡುಂಡು ಸಬ್ಸ್ಕ್ರೈಬರ್ಸ್. ಎಸ್ ನನ್ನ ಸಬ್ಸ್ಕ್ರೈಬರ್ ನಕ್ಲಿ ಮಾತ್ರ. ಥ್ಯಾಂಕ್ ಯು ಅಲ್ವಿನ್ ವ್ಲಾಗ್ಸ್. ಅಶ್ವಿತಾ ಶೆಟ್ಟಿ ಇಂಟರ್ವ್ಯೂ ಆಂಡ್ ಬಟ್ ಇಂಕ ಅವು ಸೆಟ್ ಆಗ್ಬುಜಿ ಜಾಬ್. ನಂದಿನಿ ಕಮೆಂಟ್ ಆಫ್ ಮನ್ಪುಲೆ ಅಕ್ಕ ಒಟ್ರಾಸಿ ಕಮೆಂಟ್ ಮನ್ಪುವೆರ್ ಕರ್ಮ ಅವ್ವೆ. ಸುಷ್ಮಿತಾ ನಾಯಕ್ ಕಡಂದಲೆ ಷಷ್ಟಿಗೆ ಬಲೆ ಅಕ್ಕ ಕಡಂದಲೆ ಷಷ್ಟಿ ಅವಲಿ. ಗಣೇಶ್ ಜಾಧವ್ ಪ್ಲೀಸ್ ಇಂಟ್ರೊಡ್ಯೂಸ್ ಯುವರ್ ಸೆಲ್ಫ್. ಐ ಆಲ್ರೆಡಿ ದಿವ್ಯಾ ಅನುಷ್ ಬ್ಲಾಗ್ ಯಾಲ ಬಿಗ್ ಫ್ಯಾನ್ ಇರ್ನ ಅಕ್ಕ ತೂಲೆ ಮಕ್ಕಳು ಮತ್ತೆ ನಾಟಕ ಮನ್ಪುನ್ ತೂಲೆ ಅಲ್ಲೇ ದಿವ್ಯಾ ಅಕ್ಕ ಆರ್ ಆಫ್ರಿಕಾ ಡಿತ್ತೀರ ಅರ್ನಲ ಚಾನಲ್ ಉಂಡು ದಿವ್ಯಾ ಅನುಷ್ ಬ್ಲಾಗ್ಸ್ ಪಂಡು ತೂಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅರ್ನ ಚಾನಲ್ ನಮಕ್ ಮಸ್ತ್ ಡ್ರೆಸ್ ಕಡ ಪಡ್ತಿರ್ತಿರತ್ತ ಅವೇ ಅಕ್ಕ ಆರ್ ಪಣ್ಣ ನೆರ್ಪಿರು ಪಂಡ್ರೆ ಬಿಟ್ಟು ಪೂಜಿರ. ಧನ್ಯ ಕುಲಾಲ್ ನನ್ನ ಏಪ ಬರ್ಪುನು ಚಿಕ್ಕಮಂಗ್ಳೂರ್ ಸೈಡ್ ನನ್ನ ಇದು ಹೋಸ್ಟಿಂಗ್ ಎತ್ತನಲ್ಲಿ ಪ್ಲೇ ಬರ್ಕಾದಾಗ. ದಿವ್ಯಾ ಅಪ್ಪು ಈ ಋತುಯರ ಮಸ್ತ್ ಕ್ಯೂಟ್ ಉಲ್ಲ ಜೀವಿತ. ಥ್ಯಾಂಕ್ ಯು ಸೋ ಮಚ್. ಗಣೇಶ್ ಪ್ಲೀಸ್ ಇಂಟ್ರೊಡ್ಯೂಸ್ ಸೆಲ್ಫ್. ಐ ಆಲ್ರೆಡಿ ಇಂಟ್ರೊಡ್ಯೂಸ್ಡ್ ಮೈ ಸೆಲ್ಫ್. ಹೌ ಮೆನಿ ಟೈಮ್ಸ್ ಐ ಶುಡ್ ಇಂಟ್ರೊಡ್ಯೂಸ್ ಮೈ ಸೆಲ್ಫ್. ಸಂಜಯ್ ಶೆಟ್ಟಿ ಕೋಡಿಕಲ್ ಹಾಯ್. BTS ಗಲ್ ಹಾಯ್ ಅಕ್ಕ ಏನ್ ಚೊಲ್ಲರ್ದ. ಓ ನಂಗೆ ಗಡಿ ಗಡಿ ಓದೊಂದಿಲ್ಲ ನಾಯಿನ ಕಮೆಂಟಿನಿ. ದಿವ್ಯಾ ಹಾ ಐ ಲೈಕ್ ಯು ಸಿಸ್. ಥ್ಯಾಂಕ್ ಯು. ಪ್ರವೀಣ್ ಹಾಯ್. ಅನ್ಸಿರಾ ಕೊಯ್ಲಾ ಈಗ ಸಬ್ಸ್ಕ್ರೈಬ್ ಮಾಡಿದ್ದು. ಥ್ಯಾಂಕ್ ಯು ಸೋ ಮಚ್. ಇಟ್ಸ್ ಮೀ ಚೈತು. ತಿನ್ನವಾ ತಿನ್ನಾಂಡ್ ಎಂಚಿನ ಮಾರ್ರೆ ಓ ದೇವರ ವಾವ ಬಾಸಿನ ಮತ್ತೆ ಕಮೆಂಟ್ ಅನ್ಪೇರ್ ಮಾರ್ರೆ. ಗಣೇಶ್ ಪ್ಲೀಸ್ ಡೀಟೇಲ್ಸ್. ಜಲಜಾಕ್ಷಿ ಸಾರಿ ಹಾಯ್ ಅಕ್ಕ ಏನ್ ಚೊಲ್ಲರ್ ಯಾನು ಹುಷಾರಿಲ್ಲ ಈರೇನ್ ಚೊಲ್ಲರ್ ಗಂಟೆ ತಾನೆ ಡ್ರಾಮಾ ಪ್ರಾಕ್ಟೀಸ್ ಕೊಡ ಆತಿಜಿ ಕೊಡ್ತಾ ಆತಿಜಿ. ಪ್ರವೀಣ್ ವೇ ಯು ಫ್ರಮ್. ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್. ತ್ರಿಷಾ ಹೆಗ್ಡೆ ಹಾಯ್ ಅಕ್ಕ ಹೆಲೋ. ಅಲ್ವಿನ್ ವ್ಲಾಗ್ಸ್ ಒಂದು ಯೂಟ್ಯೂಬ್ ಸರ್ಚ್ ಮನ್ಪ್ಲೆ ಆಪ್ಷನ್ ಬೊಕ್ಕ ಇರೇ ಗೊತ್ತಾಗ್ತು ಟಿಕನ್ ತನ್ನು ಅಕ್ಕ ಇರ್ ಧರ್ಮಸ್ಥಳಕ್ಕೆ ಬಲೆ ಅಪ್ಪಗ ವ್ಲಾಗ್ ಮನ್ಪ್ಲೆ ಅಕ್ಕ ಶೋರ್. BTS ಗರ್ಲ್ ಹಾಯ್ ಅಕ್ಕ ಎಂಚೋಲರ್ ಆ್ಯಂಡ್ ಬಯ್ಯದ ರಿಪ್ಲೈ ಮನ್ಪ್ಲೆ ಬಯ್ಯದ ತಿಂಡ್ರೆ ತಿಂದಾಂಡ್ ಬೊಕ್ಕ ಪರ್ರೆ ಮೂಲೊಂದು ಜ್ಯೂಸ್ ಉಂತುಲೆ ಯಾನ್ ಚಾ ಮಾತಾಡ್ತಿಂಕ್ ಜ್ಯೂಸ್ ತೊಟ್ರಸ್ ಮರ್ಲಿಂಕ್. साहिल कितना क्यूट हो. धन्यवाद. प्रवीण ओ नाइस. सुष्मिता नायक कड़ंदले षष्टिक बलक्का ओके. प्रीति साहो हाय. दीदी मैं तुम्हारा दिमाग पढ़ लूंगा. कैसे बताओ मेरे दिमाग में क्या चल रहा है बताओ. दिनेश हिंदी दक्कಲು ಒಲ್ಲ ಉಲ್ಲೇರ್ ಮರ ಅಂದಿಯೇ ಮಾತಾಗೋಡಿಲ್ಲ ಉಲ್ಲೇರಕ್ಕಲು. ಡೆಂಟಿಲಾ ಜಸ್ಟಿನ ಹಾಯ್. प्रीति साहू दीदी मैं तुम्हारा दिमाग पढ़ लूंगा. बोलो मेरा दिमाग में अब क्या चल रहा है. आशुता शेट्टी याद इन 14 मैरिज उंड बले सिस्टर 14 मैरिज है. होस्टिंग कर ले होस्टिंग इतना बार मैंने. BTS गर्ल ಅಲ್ವಿನ್ ಬಾಕ್ಸ್ ಇತ್ತೇರೆಗ್ ಇಲ್ಲ ಅನ್ನೊಂದು ಮೆಸೇಜ್ ಬರ್ಪುಜ್ ಕೆಲವು ಸಬ್ಸ್ಕ್ರೈಬ್ ಅಂತ ಅನ್ನೊಂದು ಮೆಸೇಜ್ ಮನ್ಪಿಡ್ತು ಇಲ್ಲಿ ಬೊಕಾನ್ ಸಬ್ಸ್ಕ್ರೈಬ್ ಅಂತ ಬಲಿಪುರ್. ಆಶಾ ಪೂಜಾರಿ ಹಾಯ್ ಸಿಸ್ ಹೆಲೋ. BTS ಗರ್ಲ್ ಬೊಕ ವಿಶೇಷ ದಾಲೆ ಇಜ್ಜಿ ಸದ್ಯಗ ಕತ್ತಲೆ ಅವನು ಬರ್ತೇನೆ ನಿಕ್ಲೆಗ್ ಡಾರ್ಕ್ ಅವನು ಬರ್ತೇನೆ ನಮ್ಮನೆ ತೋಜೊಂದಿಜ್ಜಪ್ಪ ಅಂದ್ರೆ ಗೊತ್ತು ಚೇಂಕ್ ತೋಜೊಂದಿಜ್ಜಿನ ಪಲ್ಲೆ ಬೊಕ ತೂಕ. ಸುಜನ್ ಬಿರ್ವಾಸ್ ಹಾಯ್. ಪ್ರಮೀಳಾ ಹೆಲೋ ಹೌ ಆರ್ ಯು. ಐ ಆಮ್ ಫೈನ್ ಹೌ ಆರ್ ಯು. ಮನೋಜ್ ಜೆ ಬಿಗ್ ಫ್ಯಾನ್ ಸೊಲ್ಮೇರು. ಅಲ್ವಿನ್ ವ್ಲಾಗ್ಸ್ ಇತ್ತೆ ಓನ್ಲಿ ಸಬ್ಸ್ಕ್ರೈಬರ್ ಮೆಸೇಜ್ ಮನ್ಪೇರು ಬಟ್ ಕೆಲವೇರು ಕೂಡ ಸಬ್ಸ್ಕ್ರೈಬ್ ಮಂತದ್ದು ಕಮೆಂಟ್ ಮಂತದ್ದು ಐ ಬೊಕ್ಕಾನ್ ಸಬ್ಸ್ಕ್ರೈಬ್ ಮನ್ಪೇರು. ಸುಷ್ಮಿತಾ ನಾಯಕ್ ಮೂಡುಬಿದ್ರೆ ಕೊಡಿಯಡ್ಕ ಕಡಂತಲೆ ಓ ಓಕೆ. ಇವತ್ತ ಫ್ಯಾಮಿಲಿ ಹಾಯ್. ಮಿಸ್ ಸುವರ್ಣ ಹಾಯ್ ಅಕ್ಕ ಇದು ನಮ್ಮಲ್ಲ ಫ್ಯಾನ್ ಯಾನ್ ಅಯ್ಯೋ ದೇವರೇ ಅಂಚಪ್ಪ ನೋಡ್ಚಿ ಮಾರೆ ಥ್ಯಾಂಕ್ ಯು. ಹನ್ಸಿಕಾ ಕವಿತಕ್ಕನ ಇಲ್ಲಗ ಪೋತು ಜರೆ ಕವಿತಕ್ಕನ ಇಲ್ಲ ಪೋತು ಜೋ ಪ್ಲಾನ್ ಕ್ಯಾನ್ಸಲ್ ಆದಿತ್ತು. ನನ್ನ ಕವಿತಕ್ಕನ ಬಾಲದ ಬರ್ತಡೇ ಉಂಡತ್ತೆ ನೆಕ್ಸ್ಟ್ ಮಂತ್ ಅದಾಗ ಬರ್ಪೆ ತಿಕ್ಕಲೆ ನೀರು. ವಿತಾ ಫ್ಯಾಮಿಲಿ ಹಾಯ್ ಫ್ರೆಂಡ್ಸ್ ಅಲ್ಲಿ ಗೈಸ್ ನಿಗ್ಲಿ ಮಾತ ಹಾಯ್ ಪನೊಂದುಲ್ಲೇರು. ಅಲ್ವಿನ್ ಬಾಕ್ಸ್ ತೂಲೆ ಇತ್ತ ನೋ ಮೆಸೇಜ್ ಇಜ್ಜದ ಅವಂತ. ವಿತಾ ಫ್ಯಾಮಿಲಿ ಹಾಯ್ ಸಪೋರ್ಟ್ ಮನ್ಪೆ. ಸೊ ಗೈಸ್ ವಿತಾ ಫ್ಯಾಮಿಲಿ ಪಂದ್ ತೋಜುಂದುಂಡತೆ ಅರ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ.
Alvin Vlogs. Sorry, next week. Okay, tata, take care, bye bye. See ya. Alvin Vlogs. Duty will link 4:30 4:30 p.m. and the duty time. Okay. Take care. Trisha Hegde. Ear smile man pnaga mast cute to. Thank you so much. Lynette Fernandez. Why did you left the job? Because I had to travel. Because I had to travel a lot. That's why I left the job. SS Creation. Hi sis, hello. Alvin Vlogs. Duty time and see you and bye bye. Bye. ಸಂಜಯ್ ಶೆಟ್ಟಿ ಕೊಡಿಕಲ್ ಹಾರರ್ ವಿಡಿಯೋ ಯಪ್ಪ ಮನ್ಪುವರು ಪುರ್ಸೋತಿಜ್ಜಿ ಸ್ಟೋರಿ ಲೈಕ್ಜಿ ಅನ್ನಡ ನನಗೆ ಏನೋಡಾತೆ ತೂಕ ಸ್ಟೋರಿ ತಿಕ್ನಾಗ ಮನ್ಪುವ ಹನ್ಸಿಕಾ ಕವಿತಕ್ಕನ ಬಾಲ್ಯದ ಬರ್ತ್ಡೇಗೆ ಇರ್ನ ಹೋಸ್ಟಿಂಗ್ ಆತತಿ ಜಿಜಿ ಎನ್ನ ಹೋಸ್ಟಿಂಗ್ ಅತ್ತ ಆರ್ನ ಫ್ರೆಂಡ್ ಒಂಜಿ ಆಲ್ರೆಡಿ ಪಂದಿತ್ತೀರ ಅನ್ಸದ ಆರ್ನ ಹೋಸ್ಟಿಂಗ್ ಧನಂಜಯ್ ಶೆಟ್ಟಿ ಹಾಯ್ ಸಿ ಸೆಂಚುಲರ್ ಹುಷಾರು ಲೈರೇನ್ ಚೊಲ್ಲರ್ सप्तर रिमी लाइफ ऑफिशियल सब्सक्राइब कर दिया थैंक यू सो मच विथ आर फैमिली थैंक यू डियर फॉर योर सपोर्ट वेलकम ब्रदर एन चोल्लिरा हुशारुल्ले बाय ऑल सी यू अगेन वी मीट यू ऑल बाय पच्चू अच्छू हाय थैंक्स फॉर वाचिंग दिस heartfelt sentiment if you enjoyed this video please subscribe to our channel for more touching stories thank you so much पच्चू अच्छू हाय Pavitra Kotian. Hi sister, I'm a huge big fan. Thank you. With our family, God bless you dear. Thank you. Pachu, hi, panle. What do you want to tell? So guys, kattala vattandu and ಎಂಡ್ ಮನ್ಪೊಡಪ್ಪ ಅಂತಂದು ಅಂಚೆ ನನ್ನ ಜಾಬ್ದ ಅಪ್ಡೇಟ್ ಏನಾಯ್ತು ಬೇಗ ನಿಕ್ಲೆ ಕೊರ್ಪಯ್ಯಾನ ದಾದ ಜಾಬ್ ಏನ್ಸಿನಪ್ಪ ಅಂತಂದು ಅಂಚನೆ ಅವೇ ಹೋಸ್ಟಿಂಗ್ ನಿಕ್ಲೆ ಎಲ್ಲ ಫಂಕ್ಷನ್ ಇತ್ತನ ಬರ್ತ್ಡೇ ಮೆಹಂದಿ ಮದುವೆ ರಿಸೆಪ್ಷನ್ ಆನಿವರ್ಸರಿ ಫಂಕ್ಷನ್ ದಾದನೆಲ್ಲ ಇತ್ತಂಡ ಹೋಸ್ಟಿಂಗ್ ದೀಪರ್ ಪಂದಿತ್ತನ ಎನ್ನ ಡಿಸ್ಕ್ರಿಪ್ಷನ್ ನಂಬರ್ ಇಪ್ಪುಡ್ತಲಿ ಮಾತನ ಬ್ಲಾಗ್ಲ ನಂಬರ್ ಉಂಡು ಆ ನಂಬರ್ಗೆ ಮೆಸೇಜ್ ಮಂತದ್ದು ಪನ್ಲೆ ನಿಕ್ಲೆ ದಾದ ಫಂಕ್ಷನ್ ಪಂದಂದು ನಿಕ್ಲೆ ವಿತ್ ಮ್ಯೂಸಿಕ್ಲ ಯಾನೇ ಕನಪವೆ ಮ್ಯೂಸಿಕ್ ಪ್ಲಸ್ ಹೋಸ್ಟಿಂಗ್ ನಿಕ್ಲೆಗೆ ಯಾನು ಆಜ್ ಸಾರಗ್ ಮಂತ್ ಕೊರ್ಪ ಈ ಜನ ನಿಕ್ಲೆಗೆ ಹೋಸ್ಟಿಂಗ್ ಒಂಜಿ ಆಜ್ ಸಾರ ಇಪ್ಪುಂಡು ಮ್ಯೂಸಿಕ್ ಒಂಜಿ ಮೂಜಿ ಸಾರ ಇಪ್ಪುಂಡು ಓರ್ಮ ಸಾರಡ ಹಾಪುಂಡು ಅಂಚದವಿ నేను ఆదిసార నిక్లే మంత్ కొర్పా నిక్ల బోడిత్తిన పందాండ ఇంకొంచెం ಮೆಸೇಜ್ ಪಾಡ್ಲೆ ಅಂಚನೆ ನಾಟಕ ಅಂಚನೆ ರಿಕ್ಷಾ ಡ್ರೈವರ್ ಪಂದ ಅಂಚನೆ ನಾಟಕ ಪ್ರದರ್ಶನಕ್ಕೆ ಬೋರ್ಡು ಪಂದಿತ್ತಂಡ ಪನ್ಲೆ ಓಕೆನಾ ದೀಪ ಪಂಡ ಈರ್ ಬಿಗ್ ಬಾಸ್ಗೆ ಪೋಲೆ ಯಾನ್ ಮಿನಿ ಬಿಗ್ ಬಾಸ್ಗೆ ಪೋಂಡ ಅಲ್ಪಲಡ ಯಾನಾಗ ನಮ್ಮ ತುಳುನಾಡದ ಒಂಜಿ ಫೇಮಸ್ ನೆರಡೆ ಉಂಡು ಅವೇ ಬರುವತ್ತಂತೆ ಬೊಕ ದಾಲ ಬರಂದಲ್ಪ ಪವಿತ್ರ ಕೋಟ್ಯನ್ ಶಾರ್ಟ್ಸ್ ಎಸ್ ಪನ್ಪ ಎಸ್ ಗೈಸ್ ಥ್ಯಾಂಕ್ ಯು ಎಂಡ್ ಮಂತ್ ಓಕೆ ತಾ bye bye tata vlog undu vlog ಏನು ಚೂರು ಬೊಕ್ಕ ಪಾಡ್ವೆ ಅವೇ ಈರು ಬುಲಿಪರ್ ಬಿಗ್ ಬಾಸ್ ಯಾನ್ ಬಿಗ್ ಬಾಸ್ ಬುಲಿಪುನ್ ಅವಳ ಯಾನ್ ಓ ಮೈ ಗಾಡ್ ಯಾನ್ ಬುಲಿಪುಜಿ ಯಾನ್ ಬಾಕಿ ಕ್ಲೇಮ್ ಬುಲಿಪ ಬೋಡಿತ್ತಂದ ಕುಸಲ್ ಬಂತೀನಿ ಓಕೆ ಗೈಸ್ ಟಾಟಾ ಟೇಕ್ ಕೇರ್ ಬೈ ಸಿ ಯಾ ಬೈ ಹ್ಯಾಪಿ ಟು ಸಿ ಯು ಸೇಮ್ ಟು ಯು ಜಾಬ್ದಾಯ ಬುಡ್ನಾ ಜವಾಬ್ದಾರಿ ಬುಡ್ನಿ ಪಂಡ ಇಂಕ ದೂರ ಅವಂತು ಮಸ್ತ್ ಪೋಯರ್ ಐಕೋಸ್ಕರ ರಡ್ಡ ಬಸ್ ಪೋಡಿತ್ತು ನೈಕ್ ಯಾನ್ ಇತ್ತು ಬತ್ತಿ ನೀರು ಪೋಪುನ ಅಯ್ಯೋ ಇರ್ ಲೇಟ್ ಬತ್ತಿನ ಮಲಜಿ ಚೂರು ಪಾತಿರ್ಲೆ ಪಂಡ ಇರಗ್ದೆ ಬೇಜಾರು ಅವೇ ನಮ್ಮ ಮೋನ ನಿಗ್ಲಿಕ್ಕೆ ಡಲ್ ತೋಜೊಂದುಂಡಾತೆ ಪ್ರಾಬ್ಲಮ್ ಅವೇ ಬೊಕ ದಾಲ ಪ್ರಾಬ್ಲಮ್ ಅತ್ತ ಕತ್ತಲೆ ಅವನ್ ಬತ್ತಿನತೆ ತೋಜೋನೆ ಯಾನು dalla parte irtene palle or else I'll leave chande cha yan cha par puji irnande hi ಮಾತಿರಿಗ್ಲ ಹಾಯ್ ಅನನ್ಯ ಹಾಯ್ ಭವ್ಯ ಹಾಯ್ ಯಶೂಸ್ ವರ್ಲ್ಡ್ ಇರ್ನ ಕನ್ನಡ ಚಾನಲ್ ಎಂಚ ಪೋಂದುಂಡು ಕನ್ನಡ ಚಾನಲ್ ಪೋಂದುಂಡು ದೈತ ಪಂಡ ಇಂಕ ಕಂಟೆಂಟ್ ದಾದ ಪಾಡ್ನು ಪಂದ ಅರ್ಥ ಒಂದಿಜ್ಜಿ ಬೇಜಾರದ ಗಡಿ ಪಾಡ್ನಲ್ಲಿ ಇಂಕ ಇಷ್ಟ ಇಜ್ಜಿ ಪಾಡ್ ನಾವು ಮಾತ್ರ ಮುಗಿನಡೆಗೆ ನೆಕ್ಸ್ಟ್ ಇಂಕ ದಾದನಲ್ಲ ಒಂಜಿ ವ್ಲಾಗ್ ಪಾಡ್ನ ವ್ಲಾಗ್ ಪೋಂದಿಜ್ಜೈಟ್ ದಾದ ಇನ್ಫಾರ್ಮೇಶನ್ ಪನ್ಪುನಂಚಿ ಕೊರ್ಪುನಂಚಿನ ಒಂಜಿ ವಿಡಿಯೋ ಪಾಡೋಡು ಪನ್ಪುನಂಚಿನ ಒಂಜಿ ಆಸೆ ಉಂಡು ನಂಗೆ ಕಂಟೆಂಟ್ ಪ್ರಾಪರ್ ಒಂಜಿ ಮ್ಯಾಟ್ರ್ ಬೋರ್ಡ್ ಒಂಜಿ ಇನ್ಫಾರ್ಮೇಶನ್ ಜನಕ್ಕೆ ರೀಚ್ ಆಪುನ ಪಂಡ ಅಲ್ಪ ನಮ್ಮ ತುಳುತಕ್ಕಲು ಅಲ್ಪ ಉಪ್ಪುನ ಸಬ್ಸ್ಕ್ರೈಬರ್ಸ್ ಬೇತೆ ನಮ್ಮ ಇಂಕ ಉಪ್ಪುನ ಮುಳ್ಪದ ಸಬ್ಸ್ಕ್ರೈಬರ್ಸ್ ಬೇತೆ ಗೊತ್ತಾಣೆ ಅಂಚ ಅದು ಒಂಜಿ ಪ್ರಾಪರ್ ಕಂಟೆಂಟ್ ಕೊರಡು ಬಂದ ಆಸೆ ಇಂಕ ಭವ್ಯ ತುಳು ಬ್ಲಾಗ್ಸ್ ಸಿಸ್ಟರ್ ಪಲ್ಲೆ ಆಶ್ಚಿ ತುಳು ಟಾಕ್ಸ್ ಹಾಯ್ ಆಶ್ಚಿ ಚೈತ್ರ ಆಚಾರ್ಯ ಪಂಡಿತ ಔಸುದತಿ ಪುನು ಅಂದ್ ಮೊಹಮ್ಮದ್ ನೌಫಲ್ ಹಾಯ್ ಅಕ್ಕ ಹೆಲೋ
सप्तरानी लाइफ ऑफिशियल, मेरा कमेंट तुम्हारा पास नहीं गया क्या? अब आया क्या? कमेंट किया था कन्नड़ रॉकस्टार धनराज पापा निज हंसिका स्टोरी पाडले ओके ओके मोहम्मद नौफल हव आर यू? आई एम फाइन, हव आर यू? यशूस वर्ल्ड ನನ್ನ ಹ್ಯಾಪಿ ಹ್ಯಾಪಿ ವ್ಲಾಗ್ ಮನ್ಪ್ಲೆ ಇರ್ ಬುಲಿಪುನತು ಏರ್ ಸ್ಟೇಜ್ ಇಂಕ್ಲೆಗ್ ಓಕೆ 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 ಫುಲ್ ಕತ್ತಲ ಒಂದು ಬತ್ತ ನಾನು ಇಕ್ಲಿಗನ ಸೊಡ್ಡು ತೋಜಂದು ಅಕ್ಕ ಲವ್ ಇಜ್ಜಿ ನೇ ಮದ್ನಂದು ಕುರ್ಪರ ಹನ್ಸಿಕಾ ಧನರಾಜ್ ಗೋಟ್ ಪಾಡ್ಯಾರ ಎಸ್ ಪಾರ್ದೆ ಬಕೆಟ್ ಭವ್ಯ ಲೀವ್ ಇಟ್ Kannada rockstar please leave the topic, I don't want to talk about that. सप्ता रानी मेरा भी ब्लॉग चैनल है, हो सके तो एक बार देख भी लेना ओके. एसजी तुಳು ಟಾಕ್ಸ್ ಎಂಕ್ಲ ಚಾನೆಲ್ಗೆ ಸಪೋರ್ಟ್ ಮಾಡ್ಪ್ಲೆ ಪನಿಸಿಸ್ ಓಕೆ ಗಾಯ್ಸ್ ಎಸ್ಜಿ ತುಳು ಟಾಕ್ಸ್ ಬಂದನಿಕ್ಲೆ ತೋಜೊಂದುಂಡ ಸೊ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಎಂಗ್ಲೆ ಮಾತಾಡಿಕ್ಲ ಮೊಹಮ್ಮದ್ ನೌಫಲ್ ಐ ಆಮ್ ಗುಡ್ ಓಕೆ. ಹನ್ಸಿಕಾ ದೈವ ದೇವಿಯರ್ನ ಮಾತಾ ಸ್ಟೋರಿ ಪನ್ಲೆ ಗೊತ್ತಿತ್ತನ ಅವು ಪನಲಿ ಗೊತ್ತಾಂಡಿ ದಯಪಂಡ ಎನ್ನ ಮೋನಿಕ್ಲು ತೋಜೊಂದಿಜ್ಜಿ ಪಂಪ್ನೆ ಕತ್ತು ಗೊತ್ತಾಂಡಿ ಅವು ಆಕ್ಚುಲ್ ಆದ ಸ್ಟೋರಿ ಪ್ರಾಪರ್ ಅದು ಗೊತ್ತನ ಪಾಡೋಲಿ ಸ್ಟೋರಿ ದಾದನ ಇದ್ದು ಯಾನ್ ದಾದನ ಪಂಡೆಂಡ ಅವು ತಪ್ಪಾಪುಂಡ ಈಗೋಸ್ಕರ ದೈವ ದೇವರ ವಿಷಯ ಚೂರ್ಪಿರ ಬಜಾರ್ದಿನಿ ನಾನು. ಸತೀಶ್ ಪೂಜಾರಿ ಹಾಯ್ ಸಿಸ್ಟರ್ ಎಂಚುಲೇನ ಹುಷಾರಿಲ್ಲ ಓಕೆ ಗಾಯ್ಸ್ ಐ ಆಮ್ ಲಿವಿಂಗ್ ಕತ್ತಲೆಂಡ್ ಮಸ್ತ್ ಕತ್ತಲೆಂಡ್ ನನ್ನ ಎಲ್ಲ ಬರ್ಕಲ್ಲ ಈ ವಾಂಡ ಸರಿ ಟಾಟಾ ಟೇಕ್ ಕೇರ್ ಬಾಯ್ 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 ಪನ್ಲೆ ಮರೇರಣ್ಲ ಓಕೆ ಓಕೆ ಬಾಯ್ ದೀಪ ನಾನು ಇರ್ ಮಸ್ತ್ ಕೊರ್ಲಿಯೇ ಥ್ಯಾಂಕ್ ಯು ತುಳಸಿಕಾ ಓಕೆ ಸಿಸ್ಟರ್ ಬಾಯ್ ಬಾಯ್